ನಮಸ್ಕಾರ ಮಾತೆರೆಗಳ ಮಾತಾ ಯಕ್ಷಗಾನದ ಅಭಿಮಾನಿನಕ್ಲೆಗ್ ಸೊಲ್ಮೆಲು. ಯಾನ್ ಸುಂದರ ಬಂಗಾಡಿಂದು ಒಂಜಿ ಎಲ್ಯ ಹಾಸ್ಯ ಕಲಾವಿದೆ. ನಿಕಲ್ನ ಆಶೀರ್ವಾದ ಮಾತ ಎಲ್ಯ ಕಲಾವಿದೆ. ಭಗವತಿ ಮೇಳ ಶ್ರೀ ಸಸಿಹಿತ್ಲು, ಸಸಿಹಿತ್ಲು ಶ್ರೀ ಭಗವತಿ ಮೇಳ ಐಟ್ ಹಾಸ್ಯದ ಹಾಸ್ಯಗಾರ ಆದುಲ್ಲೆ. ಬೊಕ್ಕ ಯಕ್ಷಗಾನನೇ ಬಾರಿ ಮೋಕೆ ಎಂಕ್ ದುಂಬುರ್ದಿಂಚಲ. ಪಂಡ ಯಕ್ಷಗಾನ ಎನ್ನ ಫೀಲ್ಡ್ ಬೇತೆ. ಜೀವನದ ಜೀವನದ ಫೀಲ್ಡ್ ಪಂಡ ಎಂಕಲ್ನ ಪೊಪ್ಪನ ಕಸುಬುಲು ಇತ್ತ ಸುರುಕು. ಐಡ್ದ್ ಬೊಕ್ಕ ಅವೇಟೆ ಇತ್ತು ಇತ್ತುದು ಬೊಕ್ಕ ಆಟದ ಚೂರು ಆಟ ತೂದು ತೂದು ಒಂಚೂರು ಇಂಟ್ರೆಸ್ಟ್ ಆಂಡ್. ಐಡ್ ಬೊಕ್ಕ ಆಟಗುಂದೆ ಸೇರ್ಗಂದಾಂಡ್. ಮಂತ ಊರುಡು ದಿಂಜ ಆಟ ಆನಗ ಪೋಯಿ ಪೋಯಿ ಪೊಪ್ಪಲ್ಲೆ ತೋವೊಂತೆರ್ ಅಮ್ಮೆರ್. ಐಡ್ ಬೊಕ್ಕ ಆಟೊಗು ಸೇರಿ ಒಂಚೂರು ಒಂಜಿ ಭಾಸ್ಕರ್ ಬಂಗಾಡಿಂದು ಆರ್ನ ಒಂಜಿ ಶಿಷ್ಯ ಆದ್ ಬೊಕ್ಕ ಕದ್ರಿ ಮೇಳೊಗು ಎನ್ನ ಸೇರ್ಪಡೆ ಆಂಡ್. ಐಡ್ ಬೊಕ್ಕ ಇಂಚಿನ ಬೇತೆ ಬೇತೆ ಮೇಳೊಗು ಪೋದು ಇತ್ತೆ ಸಸಿಹಿತ್ಲು ಮೇಳೊಡು ಉಲ್ಲೆ. ಎನ್ನ ಪೊಪ್ಪನ ಪುದರ್ ಕುಂಡ ಅಂದ್, ಕುಂಡ ಪರವಂದ್. ಬೊಕ್ಕ ಅಮ್ಮ ಅಪ್ಪಿ ಇಂದ್. ಬೊಕ್ಕ ಎಂಕ್ಲು ಮೂಜಿ ಜನ ಜೋಕುಲು. ಒಂಜಿ ಎನ್ನ ಅಣ್ಣಿ ಬಂಟ್ವಾಳಡ್ ಸರಪಾಡಿ ದಲ್ಪ ಸೆಕ್ರೆಟರಿ ಆದ್ ಬೇಲೆ ಮಲ್ತೊಂದುಲ್ಲೆ. ಬೊಕ್ಕ ಅಮ್ಮ ಅಮ್ಮ ಇಲ್ಲಲೇ ಉಲ್ಲೆರ್, ಕೂಲಿ ಬೇಲೆ ಪೋನು. ಬೊಕ್ಕ ಅಣ್ಣೆ ಅಣ್ಣೆ ಬೊಕ್ಕ ತಂಗಡಿನ ಮದ್ಮೆ ಮಲ್ತ್ ಕೊರ್ತೆರ್ ಇರುವೈಲ್ ಬೆದ್ರಾಗ್. ಬೊಕ್ಕ ಸಂಸಾರದ ವಿಷಯ ಬೊಡೆದಿನ ಪುದರ್ ಜಯಂತಿ ಇಂದ್, professional courier office ಬೇಲೆ ಉಳ್ಳಾಲ್ ಅಂಚ. ಬೊಕ್ಕ ಎಂಕಲ್ನ ಕಸುಬುದ ಫ್ಯಾಮಿಲಿ ಇಂಚ ಒಟ್ಟುಗು. ಆಂಡ ಪೊಪ್ಪನ ಕಸುಬುನು ಒಂತೆ ಯಾನ್ ಕಲ್ತುದು ಇತ್ತೆ. ಆಂಡ ಅರ್ನೊಟ್ಟುಗು ಒಂಜಿ ಕೆಲವು ಸರ್ತಿ ನೇಮ ಪೂರ ಕಟ್ದಿತ್ತೆ ಅಜ್ಜತೆಟ್ ಮಾತ. ಮಲ್ಲ ಮಲ್ಲ ದೈವೊಲೆಗ್ ಮಾತ ಕಟ್ಟುನಾಡ್ ಮುಟ್ಟ ಎಂಕ್ ಆತ್ ಎಕ್ಸ್ಪೀರಿಯನ್ಸ್ ದಾಲ ಇಜ್ಜಾಂಡ್. ಅಂಚಂದ್ ಅಂಚಂದ್ ಐತ ಉಮೇದೆಲ ಇತ್ತುಂಡು. ಪಂಡ ಅವು ಎಂಕಲ್ನ ಪೊಪ್ಪನ ಒಂಜಿ ಕಸುಬು ಅತೆ, ಏನ್ ಬುಡ್ರೆ ಮನಸ್ಸಿಜ್ಜಿ. ಐನ್ ಇತ್ತೆ ಎನ್ನ ಅಣ್ಣೆ ಪೊರ್ಲು ಮಲ್ತೊಂದುಲ್ಲೆ ಮಾತ ಕಡೆಕ್ಲ ಪೊಪ್ಪನ ಕಾಲ ಕರಿಬುಕ. ಅಂಚ ಆಯಗ್ ಪೋಯಿನಲ್ಪ ಎಡ್ಡೆ ಮರ್ಯಾದೆ ಮಾತ ಕೊರೊಂದುಂಡು. ಅಕ್ಲೆಗ್ಲ ಎಡ್ಡೆ ಜಾಗೆದ ಪಟ್ಟಿ ಪೂರ ಆತುಂಡು. ಗುತ್ತುದ ಗುತ್ತು ಮನೆತನದ ಪೂರ ಪಟ್ಟಿಲು ಪೂರ ಆತುಂಡು. ಐಲೆತ್ತ ಮಲ್ಲ ದೈವೊಲೆಗ್ ಮಾತ ಕಟ್ಟೊಂದು ಎಂಕಲ್ನ ಊರುಡು ಪೊಪ್ಪ ಅವು ಮಾತ ಕಟ್ಟೊಂದಿತ್ತೆರ್. ಐಕ್ ಪೂರ ಅಣ್ಣೆ ಇತ್ತೆ ಕಟ್ಟೊಂದುಲ್ಲೆ. ಬೊಕ್ಕ ಎಂಕ್ ಆಟದ ಫೀಲ್ಡ್ ಆಯಿನೆಡ್ದಾವರ ಎಂಕ್ ಐಕ್ ಪೋಪುನಾತ್ ಪುರ್ಸೊತ್ತುಲ ಇಜ್ಜಿ. ಪುರ್ಸೊತ್ತುಲ ಇಜ್ಜಿ ಪಂಡ ಅವು ಏನು ಸಸಾರ ಮಲ್ತ್ದ್ ಯಾನ್ ನೆಕ್ಕ್ ಬತ್ತಿನತ್ತ್. ಉಮೇದ್ ಉಂಡು. ಪುರ್ಸೊತ್ತು ಇತ್ತ್ಂಡ ಇತ್ತೆಲ ಒಂಜಿ ಪೋಂಡ ಇಲ್ಲಿ ಇಲ್ಲಿ ಪೋಯಿ ಕಂಡಲ ಒಂಜಿ ಕಟ್ಟೊಡು ಉಂಡು. ಆಂಡ ಎನ್ನ ಯಕ್ಷಗಾನದ ಅಭಿಮಾನಿನಕ್ಲು ಹೆಚ್ಚ ಇತ್ತಿನೆಡ್ದಾವರ ನೆಕ್ಕ್ ಬರಂದೆ ಗೊತ್ತುಜ್ಜಿ. ದಾಯೆ ಪಂಡ ಎಂಕ್ ಐತ ರಜೆ ಮಲ್ತ್ಂಡ ದಾಲ ಸುಧಾರ್ ಸುಧಾರಿತೊಂದು ಪೋಪಿ ಅಣ್ಣೆ. ಆಂಡ ನೆಕ್ಕ್ ರಜೆ ಮಲ್ಪುಲೆಕ ಇಜ್ಜಿ. ದಾಯೆ ಪಂಡ ಎನ್ನನೆ ನಂಬುದು ಕೆಲವು ಆಟ ದನಿಕುಲ್ನಕ್ಲು ಉಂದು ಮಲ್ಪುನಗ ಆತ್ ಎನ್ನ ಮಿತ್ತ್ ಮೋಕೆ ದೀನಗ ಎಂಕ್ ನೆಕ್ಕ್ ಬರಂದೆ ಗೊತ್ತುಜ್ಜಿ. ಅಂಚ ಯಾನ್ ಮೇಲೊಡುಲ್ಲೆ. ಬೊಕ್ಕ ಎನ್ನ ಗುರುಕುಲು ಭಾಸ್ಕರ್ ಬಂಗಾಡಿ ಯಕ್ಷಗಾನದ ಗುರು. ಬೊಕ್ಕ ನೇಮದ ಗುರು ಎಂಕ್ ಅಮ್ಮೆರೆ, ಬೇತೆ ಏರ್ಲ ಇಜ್ಜಿ. ಅಕ್ಲೆನ್ ತೂದು ಯಾನ್ ಮಲ್ತೊಂದಿತ್ತೆ. ಬೊಕ್ಕ ಮಲ್ಲ ಅಕ್ಲ್ನ ಲೆಕ್ಕ ಮಲ್ಲ ಮಲ್ಲ ದೈವೊಲೆಗ್ ಕಟ್ಟುದು ನುಡಿಕಟ್ಟು ಮಲ್ಪುನ ಅಡೆ ಮುಟ್ಟ ಯಾನ್ ಕಲ್ತ್ಜಿದೆ ಪನ್ನಗ ಆತನಗ ಯಾನ್ ಆಟೊಗು ಸೇರ್ದಾತ. ಅಂಚ ಎಂಕ್ ದಾಲ ಇನ್ನು ಬಾರಿ ಉಂದು ಐತೊಟ್ಟುಗು ಪೋರೆ ಆಯಿಜಿ. ಬಣ್ಣ ಪನ್ಪುನ ಅವು ಯಾನ್ ಆಟೊಗು ಬರ್ಪುನೆಕ್ ದುಂಬೆ ಯಾನ್ ಪಾಡ್ದನೆ. ಕೆಲವು ನಾಟಕೊಡು ಪಾಡ್ದೆ, ಕೆಲವು ನೇಮದೊಟ್ಟು ಪಾಡ್ದೆ. ಯಕ್ಷಗಾನೊಗು ಬತ್ತಿ ಬೊಕ್ಕ ಬೊಕ್ಕ ಆ ಬಣ್ಣೊಲು ಕಮ್ಮಿ ಆಂಡ್, ಈ ಬಣ್ಣ ಒಂಚೂರು ಹೆಚ್ಚಿಗೆ ಆಂಡ್. ಬೊಕ್ಕ ಉಂದೆತ ಉಮೇದಲ ಹೆಚ್ಚಾಂಡ್. ಬೊಕ್ಕ ಒಂತೆ ಬಿಸಿ ಇತ್ತಿನೆಡ್ದಾವರ ಉಂದೆನ್ ಉಂತಾದ್ ಒಂತೆ ಉಂತಾದ್ ಉಂತಾದ್ ಪಂಡ ಪೋಪುಜಿ ಐಕ್. ಅವು ಎಂಕ್ ಬೊಡ್ಚಿ ಇಂದ್ ಅರ್ಥ ಆತ್. ಎಂಕ್ ಪೋವಂದ್ ಪೋಪುನಾತ್ ಪುರ್ಸೊತ್ತು ಇಜ್ಜಾಂಡ್. ಕೋಲ ಕಟ್ಟುನ ಪಂಡ ದಿಂಜ ಬಾರಿ ಎಲ್ಲಿಡೆ ಕಟ್ಟರೆ ಸುರು ಮಲ್ತೆ. ಅಂಡ ಸಾಧಾರಣ ಏಳನೇ ಕ್ಲಾಸ್ಡ್ ಎಣ್ಮನೇ ಕ್ಲಾಸ್ಡ್ ಮಾತ ಕಟ್ಟರೆ ಸುರು ಮಲ್ತೆ. ಅವು ಒಂಜಿ ಕುತ್ರೋಟ್ ಪನ್ಪುನ ದೇವಸ್ಥಾನ, ಸತ್ಯನಾರಾಯಣ ದೇವಸ್ಥಾನ ಕಟ್ಟುದಿನಿ. ಅವು ಪೂರ ದುಂಬು ಅಣ್ಣೆ ಪೂರ ಕಟ್ಟೊಂದಿತ್ತಿನ. ಎಲ್ಲಿ ಒಂಜಿ ಸುರುಕು ರಕ್ತೇಶ್ವರಿ ಒಂಜಿ ಭಾವನಂದ ಪನ್ಪುನ ಒಂಜಿ ಉಂಡು. ಅವೇನು ಬೊಕ್ಕ ಎಂಕ್ ಪೊಪ್ಪ ನೆರೊಂತೆರ್, ಕಟ್ಟೊಡಿ ಕಟ್ಟೊಡಿ. ಅಂಚ ಒಂಜಿ ಕಟ್ಟೆ ಕೊಂಚ ಅವ್ವೇನೆ ಕಟ್ಟು ಕಟ್ಟುದು. ಬೊಕ್ಕ ಗಟ್ಟಡ್ ಮಾತ ಬಾರಿ ಕಾರ್ಣಿಕದ ದೈವೊಲು ಮಾತ ಉಲ್ಲ. ಅಲ್ಪ ಒಂತೆ ಕಟ್ಟರೆ ಪೋಡಿಯೆರ್ ಮಾತ. ಅಂಡಲ ಅಲ್ಪ ಜತೆಟ್ ಪೂರ ಪೊಪ್ಪನೊಟ್ಟುಗು ಕಟ್ಟೊಂದಿತ್ತೆ. ಅವು ಸುಮಾರು ದೈವೊಲು ಉಲ್ಲ ಅಲ್ಪ. ಅವೇನು ಕಟ್ಟುದು ಭಾವನ ಪನ್ಪುನ ಒಂಜಿ ಅವು ಕಾಮಿಡಿದ ಒಂಜಿ ದೈವ. ದೈವ ಪಂಡ ಐಕ್ಲ ಹಿನ್ನೆಲೆ ಉಂಡು. ಅಂಡ ಅದು ಐತ ಹಿನ್ನೆಲೆ ಪೂರ ಎಂಕ್ ಗೊತ್ತುಜ್ಜಿ. ಅಂಚನೆ ಕಾಮಿಡಿದ ದೈವ ಆಯಿನೆಡ್ದ್ ಎಂಕ್ ಅವು ಬಾರಿ ಇಷ್ಟ. ಅವೇನೆ ಕಟ್ಟರೆ ಬಾರಿ ಇಷ್ಟ. ದಾಯೆ ಪಂಡ ಜನಕುಲು ಮಾತ ಐಟ್ ಕಾಮಿಡಿ ಮಲ್ತಂಡ ದೆತ್ತೊನುವೆರ್. ಬೊಕ್ಕ ಬಾಕಿದ ದೈವೊಡು ಒಂಚೂರು ಕಟ್ಟುಕಟ್ಲೆ ಕ್ರಮಬದ್ಧವಾದ್ ಮಲ್ಪೊಡಾಯಿನೆಡ್ದಾವರ ಐತ ಬಗ್ಗೆ ಎಂಕ್ ಆತ್ ಗೊತ್ತಿಜ್ಜಿ. ಅಂಚಾದ್ ಐಕ್ ಇವತ್ತ ಎಂಕ್ ಗೊತ್ತುಜ್ಜಿ. ಮಲ್ಲ ಮಲ್ಲ ದೈವ ಪೂರ ಕಟ್ಟು ಪಂಡ ಆತ್ ಕಲ್ಪುನಗ ಎನ್ನೆಕ್ ಬದ್ದಾತ್. ಅಂಚಾದ್ ಕಟ್ಟರೆ ಆತಿಜಿ. ದೈವಾರಾಧನೆ ಪಂಡ ಬಾರಿ ಜವಾಬ್ದಾರಿ. ಐತಾರ್ಥ ಯಕ್ಷಗಾನೊಡು ಜವಾಬ್ದಾರಿ ಇಜ್ಜಿ ಇಂದತ್ತು. ಆಂಡ ನೆಟ್ಟ್ ಎಂಕ್ ಜನ ಹೆಚ್ಚ ಸಪೋರ್ಟ್ ಮಲ್ತೆರ್. ಅಂಚಾದ್ ಎಂಕ್ ಯಕ್ಷಗಾನನೆ ಬುಡ್ರೆ ಆಪುಜಿ. ಜನಕುಲು ಮಾತ ಬೋಡು ಬೋಡು ಪನ್ನಗ ಮಲ್ಲ ಅನುಭವ ಕಲಾವಿದೆ ಅತ್ತುಂದಾಂಡಲ ಎಂಕ್ ಜನಕುಲು ಬೋಡು ಪನ್ನಗ ಎಂಕ್ ಐನ್ ಒಂಚೂರು ಬುಡ್ದು ಬರೋಡೆ ಆಪುಂಡು. ಅಂಚಂದ್ ನೆಕ್ಕೆ ಬರೋಡು ಪನ್ಪುನ ಹಠ ದಾಲ ಇಜ್ಜಾಂಡ್. ಪಂಡ ಎಂಕ್ ಯಕ್ಷಗಾನ ದುಂಬುಡ್ದೆ ಇಷ್ಟ ಅಂಚ ಬತ್ತೆ. ಎನ್ನ ಕಸುಬು ಐಟ್ ಇತ್ತೊಂದು ಯಾನ್ ನೆಕ್ ಬತ್ತೆ. ದೈವಗ್ ಕಟ್ಟುನಾಂಡ ನನ ನನಲ ಯಾನ್ ದೈವಗೆ ಕಟ್ಟೊಡು ಪನ್ಪುನ ಅಂದ್ ದಾಲ ಇಜ್ಜಿ, ಆಸೆ ದಾಲ ಇಜ್ಜಿ. ಅವತ್ತಂದೆ ಕಟ್ಟೊಡಂಡ ನೆಕ್ ದುಂಬು ಐನ್ ಕಲ್ತ್ದ್ ಕಟ್ಟುಗಟ್ಲೆನ್ ಕಲ್ತ್ದ್ ನೆಕ್ ದುಂಬೇ ಕಟ್ಟುದೊಡಾಂಡ್. ನನ ಎಂಕ್ ಮಲ್ಲ ಮಲ್ಲ ದೈವಗ್ ಎಂಕ್ ಕಟ್ಟೊಡು ಪನ್ಪಿನ ದಾಲ ಆತ್ ಉಮೇದ್ ಇಜ್ಜಿ. ಬೊಕ್ಕ ಎಲ್ಯ ಎಲ್ಯಕ್ ಮಾತ ನನಲ ಚಾನ್ಸ್ ತಿಕ್ಕ್ಂಡ ಕಾಮಿಡಿ ದೆಕ್ ಮಾತ ಪೋವೊಂದುಪ್ಪೆ ಪೋಪೆ. ಕೆಲವುದ ಜನಕ್ ಯಾನ್ ದೈವಾರಾಧನೆಡ್ ಉಲ್ಲೆ ಪನ್ಪುನವು ಏರೆಗ್ಲ ಗೊತ್ತಿಜ್ಜಿ. ದಾಯೆ ಪಂಡ ಯಾನ್ ಯಕ್ಷಗಾನದ ರಂಗೋಡು ಮಾತ್ರ ತೂತಿನಿ. ಯಾನ್ ಎನ್ನ ಹಿನ್ನೆಲೆ ಪೂರ ದಾಲ ಗೊತ್ತಿಜ್ಜಿ. ಕೆಲವು ಜನಕ್ ಗೊತ್ತುಪ್ಪು. ಅಂಚಂದ್ ಗೊತ್ತಾವೊಡುಂದು ಯಾನ್ ಉಂದು ಮಲ್ಪ ಉಂದು ದಾಲ ಉಂದು ಇಜ್ಜಾಂಡ್. ಆಂಡ ಪನ್ಪುನ ಸಂದರ್ಭ ಎಂಕ್ ಬತ್ತಿದಿಜ್ಜಿ. ಆಂಡ ಜನೊಕ್ಲೆಗ್ ಗೊತ್ತುಂಡು ಮಾತೆರೆಗ್ಲ. ಅಂಚಾದ್ ಪನ್ಪುನಂಚಿನ ಸಂದರ್ಭ ದಾಲ ಬೈಜಿ. ಅಂಚಾದ್ ಗೊತ್ತಿಜ್ಜಿ. ಎನ್ನ ಪ್ರಕಾರ ದೈವಾರಾಧನೆ ಪಂಡ ದಾಯೆ ಪಂಡ ದುಂಬುರ್ದು ಹಿರಿಯಕ್ಲು ಮಲ್ತೊಂದು ಬತ್ತಿನ ಅವು ಮಾತ ಕ್ರಮೊಕುಲುಂಡ. ಕಟ್ಟರೆ ಬೇಗ ಕಲ್ಪೊಲಿ ಐತ ಕ್ರಮೊಕುಲೆನ್ ಕಲ್ಪುನವು ದುಂಬಾದ್. ದಾಯೆ ಪಂಡ ದೈವಾರಾಧನೆಗಾತ್ ನಮ್ಮ ತುಳುನಾಡ್ ಆತ್ ಮಲ್ಲ ಮಹತ್ವ ಕೊರ್ತೆರ್. ಅಂಚಂದ್ ಕಟ್ಟುನಕ್ಲ್ ಬಾರಿ ನಿಷ್ಠೆಡ್ ಕಟ್ಟಿಯೆರ್ಂದಾಂಡ ಅವು ದುಂಬು. ಅಂಕ್ ಬಾಕಿದ ಒವ್ವೇ ಉಂದೆಕ್ಲಾತ್ ಜವಾಬ್ದಾರಿ ದೆತೊಂಜೆರ್ ಕಟ್ಟುನ ಉಂದು. ಕಟ್ಟುನಕ್ಲ್ ನೆಕ್ಕ್ ಕೋಲದೆಕ್ ಮಾತ್ರ ಜವಾಬ್ದಾರಿ ದೆತೊನ್ಬೆರ್. ದಾಯೆ ಪಂಡ ಅಕ್ಲ್ ಒಂಜಿ ದಿನತ ನೇಮೊಗು ಏತ್ ಬಂಗ ಬರ್ಪೆರ್, ಐತ ಬಗ್ಗೆ ಏತ್ ಶುದ್ಧವಾದ್ ಉಪ್ಪೆರ್ ಅವು ಅಕ್ಲೆಗ್ ಗೊತ್ತುಂಡು. ಕಟ್ಟುನಕ್ಲೆಗ್ಲ ಗೊತ್ತುಂಡು, ಜನೊಕ್ಲೆಗ್ಲ ಗೊತ್ತುಂಡು. ಜನೊಕ್ಲೆಗ್ಲ ಅಂಚೆನೆ ಎಂಕಲ್ನ ಇಲ್ಲದ ನೇಮ, ಎಂಕಲ್ನ ದೇವಸ್ಥಾನದ ನೇಮ ಮಾತ ಎಡ್ಡೆ ಆವೊಡು ಪನ್ಪಿನ ಆಸೆ ಇತ್ತಿನೆಡ್ದಾವರ ಐನ್ ನಂಬೊಂದು ಬೈದೆರ್. ಅವು ಅಪಗ ದಾದ ಆಪುಂಡು ಹಿರಿಯಕ್ಲು ಮಲ್ತಿನ ಕ್ರಮೊಕುಲು ಐಕ್ ಚ್ಯುತಿ ಬರಂದಿಲೆಕ ಮಲ್ತ್ಂಡ ಅವು ಆ ಕ್ರಮೊನು ತೂದು ನಮಕ್ ದೈವಾರಾಧನೆ ಬಾರಿ ಇಷ್ಟ. ಯಕ್ಷಗಾನೊಗ್ಲಾ ಭೂತಾರಾಧನೆ ಪಂಡ ದೈವಾರಾಧನೆಗ್ಲಾ ವ್ಯತ್ಯಾಸ ಪಂಡ ದಾದ ವ್ಯತ್ಯಾಸ ಪಂಡ ನೆತ್ತ ಫೀಲ್ಡ್ ಬೇತೆ, ನೆತ್ತ ಫೀಲ್ಡ್ ಬೇತೆ. ಐಕ್ ಜವಾಬ್ದಾರಿಡ್ ಒಂಜಿ ಪಾತ್ರೊನು ನಿರ್ವಹಣೆ ಮಲ್ಪುನವು ಮುಖ್ಯ. ಒಂಜಿ ಕತೆ ತೂಲಾಯಿ ಪೋದು ಆ ಪಾತ್ರೊನು ನಿರ್ವಹಣೆ ಮುಖ್ಯ. ನೆಟ್ಟ್ ಸಂಪ್ರದಾಯೊಲು ಬೊಕ್ಕ ಆ ಜಾಗೆದ ವಿಷಯ ದಾದ ಕಟ್ಟುನಲ್ಪದ ಕ್ರಮ ಎಂಚ ಅವು ತೆರಿಯೊನ್ನ ಬದಲಾವಣೆ ಆತಿ. ದಾಯೆ ಪಂಡ ಯಕ್ಷಗಾನದ ಫೀಲ್ಡ್ ಬೇತೆ ಆಂಡ ಜನ ಉಂದು ತುಳುನಾಡ್ದ ಕಲೆಕುಲು ಅಂದ್. ಆಂಡ ಯಕ್ಷಗಾನದ ಒಂಜಿ ರೂಪ ಬೇತೆನೆ, ಕೋಲದಾಕ್ಲ್ನ ಅವ್ ಪಂಡ ಫೀಲ್ಡ್ ಒಂಜಿ ಬೇತೆನೆ. ಐಕ್ ಆತ್ ಅವು ಆತ್ ಜಾಗೃತೆಡ್ ಮಲ್ಪೊಡಾಯಿನ ಅಂಚ ಐತಾರ್ಥ ಯಕ್ಷಗಾನೊಡು ಜಾಗೃತೆ ಇಜ್ಜಿನ ಯಕ್ಷಗಾನೊಡ್ಲ ಜಾಗೃತೆ. ಬೊಕ್ಕ ಕಲಾವಿದೆರೆಗ್ ಮಾತೆರೆಗ್ಲ ಆ ಕಲಾವಿದೆರೆಗ್ಲ ಈ ಭೂತಾರಾಧನೆದ ಕಲಾವಿದೆರೆಗ್ಲ ಬೊಕ್ಕ ಯಕ್ಷಗಾನ ಕಲಾವಿದೆರ್ ಮಾತೆರೆಗ್ಲ ಮನ್ನಣೆ ತಿಕ್ಕೊಡು. ದಾಯೆ ಪಂಡ ಯಕ್ಷಗಾನ ಕಲಾವಿದೆರೆಗ್ ಭಾಗವತೆರ್ ಪಟ್ಲ ಭಾಗವತೆರ್ನ ಫೌಂಡೇಶನ್ ಕೆಲವು ಕಲಾವಿದೆರೆಗ್ ನೆರವು ಬತ್ತುದುಂಡು, ಆತುಂಡು, ಆವೊಂದುಂಡು. ಅಂಚನೆ ಇತ್ತೆ ರಡ್ಡ್ ವರ್ಷದ ಬೊಕ್ಕ ಇತ್ತೆ ಈ ಭೂತಾರಾಧನೆ ಮಲ್ಪುನ ಕಲಾವಿದೆರೆಗ್ಲ ಇಲ್ಲದ ವ್ಯವಸ್ಥೆ ಪೂರ ಮಲ್ತೊಂದುಲ್ಲೆರ್. ಅಂಚ ಉಪ್ಪುನಗ ನನಾತ್ ತಿಕ್ಕೊಡು ಕಲಾವಿದೆರೆಗ್ ಮಾತೆರೆಗ್ಲ ನನಾತ್ ತಿಕ್ಕೊಡು. ಎಂಕುಲು ಎಂಕುಲು ಬುಡ್ಲೆ ಎಂಕ್ಲೆರ್ದ್ ಬಂಗದ ಕಲಾವಿದೆರೆನ್ ನಾಡ್ದ್ ಅಕುಲು ಮಲ್ಪುನ ಉಪಕಾರ ಬಾರಿ ಎಡ್ಡೆ ವಿಷಯ. ನನ್ನರ್ದ್ ದುಂಬುಲ ತಿಕ್ಕೊಡು, ಯಕ್ಷಗಾನ ಕಲಾವಿದೆರೆಗ್ಲ ತಿಕ್ಕೊಡು, ಭೂತಾರಾಧನೆದ ಕಲಾವಿದೆರೆಗ್ಲ ತಿಕ್ಕೊಡು. ಕೆಲವು ಭೂತಾರಾಧನೆ ಕೋಲ ಎಡ್ಡೆ ಮನ್ಪೆರ್, ಬಾರಿ ಪೊರ್ಲು ಮಲ್ಪೆರ್, ಕ್ರಮ ಬಾರಿ ಪೊರ್ಲು ಮಲ್ಪೆರ್. ಇಲ್ಲದ ಪರಿಸ್ಥಿತಿ ಎಂಚ ಉಪ್ಪುಂಡು ಏರೆಗ್ಲ ಗೊತ್ತುಪ್ಪುಜಿ. ಯಕ್ಷಗಾನದ ಜೀವನಟ್ಲ ಅಂಚನೆ ಮೂಲು ಎಡ್ಡೆ ಪುದರ್ ಮಲ್ತುಪ್ಪೆರ್, ಎಡ್ಡೆ ಕಾಮಿಡಿ ಮಲ್ಪುನ ಅತಂಡ ಎಡ್ಡೆ ತೆಲಿಪಾವುನ ಸಭೆತ್ತ ಬಿಸಿಲು ಅವು ಉಂದು ಪೂರ. ನಾನ ಇಲ್ಲದ ಆಯನ ಪರಿಸ್ಥಿತಿ ಎಂಚ ಗೊತ್ತುಪ್ಪುಜಿ. ಐಕ್ ಪೂರ ಈ ಪಟ್ಲ ಫೌಂಡೇಶನ್ ಐನ್ ದಿಂಜ ಯೋಚನೆ ಮಲ್ತುದು ಪ್ರತಿ ಒಂಜಿ ಕಲಾವಿದೆರೆಗ್ಲ ನೆರವು ತಿಕ್ಕುನಂಚಿನ ಅವಕಾಶ ಮಲ್ತುದುಂಡು. ನನ ಬೇತೆ ಸಂಸ್ಥೆ ಎಲ್ಲ ಮಲ್ತುಂಡು ಎಡ್ಡೆ. ಯಕ್ಷಗಾನೊಡು ಇಷ್ಟವಾಯಿನ ಕಲಾವಿದೆ ಪಂಡ ಯಾನ್ ತುಳು ಪ್ರಸಂಗೊಡು ಇತ್ತಿನೆಡ್ದಾವರ ಅರ್ವ ಕೊರಗಪ್ಪ ಶೆಟ್ರ್ ಬೊಕ್ಕ ಬೊಕ್ಕ ಇಂಚ ಭಾಗವತೆರ್ನಕ್ಲೆನ ದುಂಬುದೆಟ್ ಪೂರ ಅಮ್ಮಣ್ಣೆರ್ ಪಂಡ ಬಾರಿ ಇಷ್ಟ. ಇತ್ತೆ ಮಾತ ಭಾಗವತೆರ್ಲ ಆರ್ ಇಷ್ಟ ಮೇರ್ ಇಷ್ಟ ಅಂದ್ ಪಂಡ್ರೆ ಇಜ್ಜಿ. ಎಂಕ್ಲೆಗ್ ಮಾತ ಭಾಗವತೆರ್ಲ ತಿಕ್ಕುವೆರ್ ಅತೆ ರಂಗಸ್ಥಳ ಅಂಚಾದ್ ಆರ್ನ ಇಷ್ಟ ಮೇರ್ನ ಇಷ್ಟ ಪಂಡ್ರೆ ಇಜ್ಜಿ. ಅವು ಮಾತ ಭಾಗವತೆರ್ಲ ಇಷ್ಟನೆ. ಐಟ್ ಒಂಜಿ ವೇಷಧಾರಿನೆಟ್ ಅರ್ವ ಕೊರಗಪ್ಪ ಶೆಟ್ರೆನ ಮಲ್ಲ ಒಂಜಿ ಅಭಿಮಾನಿ. ಎಂಕ್ ಆರ್ನ ವೇಷ ಪಂಡ ದುಂಬುಡ್ದಿಂಚಿಲ ಇಷ್ಟ. ಆರ್ನ ವೇಷ ಎಲ್ಲಿ ಇಪ್ಪುನಗನೆ ತೂವೊಂದಿತ್ತೆ ಅಂಚಾದ್. ನೇಮದೆಟ್ ಎನ್ನ ಊರ್ದ ಜನೊಕ್ಲೆ ಪೊಪ್ಪನ ಕ್ರಮ ಎಡ್ಡೆ ಉಂಡು ಪಂಡೆರ್ದಾವರ ಎಂಕ್ ಆರ್ ಬೇತೆ ಏರ್ನಲ ದಾಯೆ ಪಂಡ ಇತ್ತೆದ ಬದಲಾವಣೆ ಆತುಂಡು. ಎಂಕ್ ಆ ಬದಲಾವಣೆ ಆತುನ ಜನೊಕುಲ್ನ ಎಡ್ಡೆಗ್ ಆತುಂಡ ಇಂಚ ಆಲ್ಟ್ರೇಷನ್ ಮಲ್ದೆರ ಎಂಕ್ ಗೊತ್ತಿಜ್ಜಿ. ಅಂಚ ಸಂಪ್ರದಾಯದ ಮಟ್ಟಿಗೆ ಎನ್ನ ಪೊಪ್ಪನ ಸಂಪ್ರದಾಯ ಎಡ್ಡೆ ಉಂಡು ಊರ್ದ ಜನೊಕುಲು ಗುತ್ತುದ ಅಕ್ಲು ಪಂಡೆರ್ದಾವರ ಆರ್ನನೆ ಇಷ್ಟ. ಅಂಚ ಇತ್ತೆ ಬಣ್ಣದ ವಿಷಯಡ್ ದೈವಾರಾಧನೆದ ಬಣ್ಣಗಳ ಯಕ್ಷಗಾನದ ಬಣ್ಣಗಳ ವ್ಯತ್ಯಾಸ ಉಂಡು. ವ್ಯತ್ಯಾಸ ದಾದ ಪನ್ನಗ ನೆಕ್ಕ್ ಇಂಚಿನನೆ ಬಣ್ಣ ಆವೊಡು, ಇಂಚಿನನೆ ಇಂಚನೆ ಬರೆವೊಡು ಉಂದು ಪೂರ ಲೆಕ್ಕ ಉಂಡು. ಕೋಲದ ದೈವಾರಾಧನೆ ಬೊಕ ಯಕ್ಷಗಾನದಕ್ಲ ಅಂಚನೆ ಇಂಚನೆ ಕ್ರಮ ಉಂಡು, ಇಂಚನೆ ಬರೆವೊಡು ಉಂಡು. ಅಂಚನೆ ಐನ್ ಉಂದೆಕ್ ಹೋಲಿಕೆ ಮಲ್ಪರೆಲ ಆಪುಜಿ, ಉಂದೆನ್ ಐಕ್ ಹೋಲಿಕೆ ಮಲ್ಪರೆಲ ಆಪುಜಿ. ದಾಯೆ ಪಂಡ ಉಂದುಲ ಸಂಪ್ರದಾಯ ಪುರಾಣ ಇಂಚ ಪೂರ ಬತ್ತಿನವು. ಬೊಕ ಬಣ್ಣೊನು ಒರಿಯನೆನ್ ತೂದು ತೂದು ಕಲ್ಪುನ ಲೆಕ್ಕ ಪೊರ್ಲು ಮಲ್ತ್ ಬರೆವೊಲಿ ಆತಿತ್ತಂದೆ ದುಂಬುದ ಲೆಕ್ಕನೇ ಬರೆಪುನೆಟ್ ಇಂಚ ಇನ್ನೆ ಪೊರ್ಲು ಮಲ್ತಿನವು ಉಂಡು. ಅವು ಆಟೋಡ್ಲ ಉಂಡು, ಇಂಚಿಡ್ ದೈವಾರಾಧನೆಟ್ಲ ಉಂಡು. ದೈವಾರಾಧನೆಡ್ ದುಂಬು ಮಾತ ಓಡುನು ತ ಕಲ್ಲುಡು ತರೆತುದು ಅರ್ದಲ ಮಂತ ಮಲ್ತೊಂದಿತ್ತೆರ್. ಇತ್ತೆ ಅಂಗಡಿಡ್ ತಿಕ್ಕ್ಂಡ ಎಣ್ಣೆ ಮಲ್ತೊಡು ಒಂತೆ ಬದಲಾವಣೆ. ಅವು ಬದಲಾವಣೆ ಬೋಡಾಪುಂಡು ಜನಕುಲ್ನ ದುಂಬು ಅಭಿವೃದ್ಧಿ ಆವೊಂದು ಪೋನಗ ವ್ಯವಸ್ಥೆಲು ಮಾತ ಉಪ್ಪುನಗ ದುಂಬು ಪೂರ ನಡತೊಂದು ಪೋವೊಂತೆರ್. ಇತ್ತೆ ಗಾಡಿಡ್ ಪೋವೊಡು ಅನಿವಾರ್ಯತೆ ಆ ಪೊರ್ತುಗೆ ಎತ್ತೊಡತೆ. ಅಂಚನೆ ಬಣ್ಣೋಡ್ಲ ಒಂಚೂರು ಬದಲಾವಣೆ ಒರಿಯನೆನ್ ಒರಿ ತೂದು ಏರ್ಲ ಆಯನೆ ಸ್ವಂತ ಮಲ್ತಿನ ಒವ್ಲಚ್ಚಿ ಒರಿಯನೆನ್ ತೂದು ಐನ್ ಪೊರ್ಲು ಮಲ್ತುದು ಮಲ್ತಿನವೇ ಇಪ್ಪು. ಅಂಚಾದ್ ಇಪ್ಪುನಗ ಬಣ್ಣದ ವಿಷಯಡ್ ಯಕ್ಷಗಾನದ ಯಕ್ಷಗಾನನೇ, ದೈವಾರಾಧನೆದ ದೈವಾರಾಧನೆ. ಇತ್ತೆ ಯಕ್ಷಗಾನಡು ದೈವೋಲ್ನ ಮಾತ ವೇಷ ಬರ್ಪುಂಡು. ದೈವೋಲ್ನ ವೇಷನು ಯಕ್ಷಗಾನಡು ಮಲ್ಪುನವು ತಪ್ಪು ಉಂದತ್ತ್. ಆಂಡ ವಾವ ದೈವೋಲ್ನ ಎಂಚೆಂಚ ಕ್ರಮ ಉಂಡು ಐತ ಕತೆನ್ ಮಾತ್ರ ದೆತೊನೊಡು. ನಮ ಅವು ಆಟೊಗು ಏತ್ ಬೋಡ ಆತೆಕ್ ಮಾತ್ರ ದೆತೊನೊಡು. ಅಂಚಂದ್ ಆ ದೈವನು ಎಲ್ಯ ಮಲ್ತುದು ಟೀಕೆ ಮಲ್ತುದು ಐಕ್ ಇಜ್ಜಂದಿನ ಪೂರ ಡ್ರೆಸ್ನ್ ಮಲ್ತುದು ಎನ್ನ ವೇಷ ತೋಜೊಡು ಎನ್ನ ಅಂಚ ತೋಜೊಡು ಇಂಚ ತೋಜೊಡು ಪಂಡುದು ಸಿರಿ ಕಟ್ಟುದು ಬೊಕ ಅವು ಒಂಜಿ ಇಲ್ಲಲ್ ಎಂಚ ಆಪುಂಡು ಅಂಚನೆ ಮಲ್ತುದು ಯಕ್ಷಗಾನೊಡು ಮಲ್ಪುನವು ಎನ್ನ ಲೆಕ್ಕೊಡು ಒಂತೆ ತಪ್ಪು ಉಂದು. ದಾಯೆ ಪಂಡ ಯಕ್ಷರಂಗೊಡು ಯಕ್ಷಗಾನದ ಡ್ರೆಸ್ ಉಂಡು ಅವು ಪಾಡ್ದ್ ಆ ದೈವ ಒವ್ವು ಐತ ಪುದರ್ ಪಂಡುದು ಆತೆ ಮಲ್ಪೊಡು. ಅವು ಆ ಕತೆಕ್ ಏತ್ ಬೋಡ ಆತೆ ದೆತೊನೊಡು. ಬೊಕ್ಕ ಒಂಜಿ ದೈವೊಗು ಕೈ ಮುಗ್ಗಿನ ದೃಶ್ಯ ಇತ್ತ್ಂಡ ಆ ದೈವನಲ್ಪ ಯಾನ್ ಇಂಚಿನ ದೈವ ಅಡೆ ಪೋದು ಕೈ ಮುಗ್ಗಿನಿ ಆತ್ ಬರೋದು. ಬೊಕ್ಕ ಕತೆನೇ ಕೊನೊಡು. ದೈವನೇ ಅಲ್ಪ ಅವು ಅಂಚ ಆತನಿಗೆ ಇಂಚ ಆತನಿಗೆ ಅಂತ ಪನೊಡಂಡ ಅವು ಆತ್ ಕಲ್ತ್ ದುಪ್ಪೊಡೆ ಆ ದೈವದ ಬಗ್ಗೆ ಆತ್ ಗೊತ್ತುಪ್ಪೊಡು. ಇತ್ತೆ picture film movie ಮಾತ ತೋಜಾವೆರ್ ಆ ದೈವದ ಬಗ್ಗೆ ಬಾರಿ ವ್ಯಂಗ್ಯ ಮಲ್ತುದು ಆ ವ್ಯಂಗ್ಯ ಮಲ್ತುದು ತೋಜಾವೊಡಂಡ ಇತ್ತೆ ಒಂಜಿ ಫಿಲ್ಮ್ ಮಲ್ಪುನೆ ಇಲ್ಲ ದಾಲ ಏರ್ಡಲ ಕೇನಂದೆ ಮಾತ ಸೀದ ದೈವದ ಮಾತ ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ದಾಂಡ ಆಕ್ಷೇಪದ ಕಾಲ ಉಂದು, ಮಾತೆಕ್ಲ ಆಕ್ಷೇಪದ ಕಾಲ. ಆಂಡ ಐನ್ ತೆರಿನಕುಲು ಒಂತೆ ಕೇಂಡುದು ಆ ದೈವಡು ಏರ್ ಪರಿಣತೆ ದಿಂಜ ಪಡೆತಿ ಆಯಡ ಒಂತೆ ಕೇಂಡುದು ಇಂಚೆಂಚ ಮಲ್ತಂಡ ಸರಿಯಾ ಇಂಚೆಂಚ ಮಲ್ತಂಡ ಸರಿಯಾ ಅಂದ್ ಕೇಂಡುದು ಆ ಕ್ರಮನು ತಪ್ಪಂದೆ ಮಲ್ತುದು ಅಲ್ಪಲ ದೈವಗ್ ದಾಲ ತೊಂದರೆ ಆಂದಿ ಲೆಕ್ಕ ಮಲ್ತಂಡ ಒಂತೆ ಸರಿ. ಫಿಲ್ಮುಡು ಅಂಚ ಮಲ್ಪುನಗ ಒಂತೆ ಜಾಗೃತಿ ಮಲ್ತಂಡ ಎಡ್ಡೆ. ದಾಯೆ ಪಂಡ ಒಂಜಿ ಫಿಲ್ಮ್ ಎಡ್ಡೆ ಆಂಡ್ ದೈವದ ವಿಷಯಡ್ ಒಂಜಿ ಫಿಲ್ಮ್ ಎಡ್ಡೆ ಆಂಡ್ ಪಂಡುದು ಅಂಚನೆ ಕುಡೊಂಜಿ ಫಿಲ್ಮ್ ಮಲ್ಪುನವು ತಪ್ಪು. ಒಂಜಿ ಒಂಜಿ ಈ ಒಂಜಿ ಫಿಲ್ಮುಡು ಒಂಜಿ ದೈವದ ಕತೆನ್ ಆಧಾರ ಮಲ್ತುದು ದೆತೊಂದು ಪಿಕ್ಚರ್ ಮಲ್ತೆರ್ ಎಡ್ಡೆ ಆಂಡ್ ಅವು. ಬುಕ್ಕೊಂಜಿ ದೈವದ ದೆತೊಂದು ಬುಕ್ಕೊಂಜಿ ಉಂದು ಮಲ್ಪುನ ಅವು ಆತ್ ಸರಿ ಅತ್ತ್ ಅಂದ್ ತೋಜುಂಡು. ದಾಯೆ ಪಂಡ ಒಂಜಿ ದೈವದ ಆಯಿ ಬೆಟ್ಟುಗು ಅಂಚನೆ ಕುಡೊಂಜಿ ಮಲ್ಪೊಡುಂಜಿ ದೈವೊಲೆಗ್ ಮಾತ ದೈವೊಲೆಗ್ಲ ಕಾರಣ ಕಾರಣಿಕ ಉಂಡೆ. ಅವು ಎಲ್ಯ ದೈವ ಉಂದು ಮಲ್ಲ ದೈವ ಅಂದ್ ದೈವೊಲೆಗ್ ಮಾತೆಗ್ಲ ಅವಾವ ಜಾಗೆ ಉಂಡು ಅವಾವ ಜಾಗೆಡ್ ಆ ದೈವೊಲು ಮಲ್ಲೆನಿ. ಐನ್ ಪಿಕ್ಚರ್ಗ್ ಕೊನೊದು ತೋಜಾವೊಲಿ ಎಡ್ಡೆ ವಿಷಯನಂಡ ತೋಜಾವೊಲಿ. ಅಂಚಿನನೆ ಬೇತೆ ಬೇತೆ ಪಿಕ್ಚರ್ ದೈವೊಲ್ನನೆ ಮಲ್ಪುನವು ಫಿಲ್ಮ್ ಒಂತೆ ತಪ್ಪು. ಒಂಜಿ ರಡ್ಡ್ ಪಿಕ್ಚರ್ನ ಎಡ್ಡೆ ಮಲ್ತ್ ತೋಜಾವೊಲಿ. ಅವಲ ಜನ ದೈವೊಲ್ನ ಪ್ರಚಾರ ಉಂದತ್ತ್ ಜನಕುಲು ದೆತೊನ್ ಬೇರೆಂದಾಂಡ ಒಂತೆ ತೋಜಾವೊಲಿ. ಬೊಕ ಯಕ್ಷಗಾನೊಡ್ಲ ಅಂಚನೆ ಯಕ್ಷಗಾನೊಡು ಎಂಕ್ಲು ಯಕ್ಷಗಾನನು ಪಿಕ್ಚರ್ಗ್ ಶೂಟಿಂಗ್ ಮಂತ ಇತ್ತ್ಂಡ ಒಂಜೊಂಜಿ ದೃಶ್ಯಗ್ ಯೂಸ್ ಮನ್ಪೆರ್ ಆತೆತ್ತಂದೆ. ಬೊಕ ಯಕ್ಷಗಾನೊಡು ಪಿಕ್ಚರ್ದ ದಾಲ ಇಜ್ಜಿ. ಪಂಡ ಪಿಕ್ಚರ್ದ ಪದಕುಲೆನ್ ಪಾಡೊಡಾಯಿನ ಅನಿವಾರ್ಯತೆ ಪಂಡ ದಾಯೆ ಪಂಡ ಅವು ರಂಜನೆ ಬೋಡಾದ್ ಪಾಡುನು. ಆಂಡ ಸಾಹಿತ್ಯ ಬದಲಾದುಪ್ಪುಂಡು, ರಾಗ ಮಾತ್ರ ಅವು ಆದಿಪ್ಪುಂಡು ಆತೆ. ಅವು ಆ ಪೊರ್ತುಗು ಸರಿಯಾದ್ ಪಾಡ್ದ್ ಬುಡ್ಪೆರ್. ಅವು ಒಂಜಿ ಜನಕುಲೆಗ್ ಇಂಟ್ರೆಸ್ಟ್ ಇತ್ತ್ಂಡ ಬೊಕ ಅವ್ವೇ ಪಾಡೊಂದು ಕುಲ್ಲುನಲ ತಪ್ಪೆ. ಯಕ್ಷಗಾನೊಡು ಕೆಲವು ದಕ್ಲೆಗ್ ಹೂವಾಂಡ ಒಂಜಿ ಪಾತ್ರ ಮಲ್ತ್ಂಡ ಆವೇಶ ಆಪುನ ಗೆ ಎಂಕ್ ಅನುಭವ ಇಜ್ಜಿ, ಎಂಕ್ ಅಂಚಿನ ಅನುಭವ ಆತಿಜಿ. ಎಂಕುಲು ಮೂಜಿ ಸರ್ತಿ ಚೌಕಿದ ದೇವೆರೆಗ್ ಇಲ್ಲದ ದೇವೆರೆಗ್ ದೈವೊಲೆಗ್ ಮಾತ ಕೈ ಮುಗಿದ್ ಪೋಪುನು. ಆ ದೈವ ವಾ ದೇವೆರ್ ಮೈಟ್ ಬರ್ಪೆರ್ ಎಂಕ್ ಗೊತ್ತುಜ್ಜಿ. ಬೊಕ ಕೆಲವು ಕಲಾವಿದೆರ್ ಪನ್ಪುನ ಕೇಂಡ ಅವುಲ ತೂತುಜಿ. ಕೆಲವು ಪೂತ ಪರಿಮಳ ಕೇಂಡ ಪೂಜಿಗೆ ದರ್ಶನ ಪನ್ಪುನಗೆ ಅಂಚ ಪೂರ ಉಂಡು. ಬೊಕ್ಕ ಐನಿ ಯಾನ್ ತೂತುಜಿ ಓಲ್ಲ ಇತ್ತ್ಂಡ ಪನ್ಪುನ ಕೇಂಡೆ ಆರೆಗ್ ದೇವಿ ಮಲ್ತ್ಂಡ ಮೈಟ್ ಬರ್ಪುಂಡು. ಏತ್ ಸತ್ಯನ ಏತ್ ಸುಳ್ಳ ಗೊತ್ತುಜಿ. ಉಂದೆತ್ತ ಬಗ್ಗೆ ಏನಾತ್ ದಾಲ ಪನ್ಪುಜಿ. ಅವು ಅಕ್ಲಕ್ಲ್ನ ಮನಸ್ಸುಗ್ ಬುಡ್ನ ವಿಚಾರ. ಅವು ಅವು ಸರಿಯಾಂದ್ ಕೇಂಡ ಸರಿಂದ್ ಪಂಡ್ರಲ ಅತ್ತ್, ತಪ್ಪುಂದ್ ಕೇಂಡ ತಪ್ಪುಂದ್ ಪಂಡ್ರಲ ಅತ್ತ್. ಅವು ಆತಿನ ಪ್ರಕರಣ ಅಂದ್ಂದಾಂಡ ಬೊಕ್ಕ ಮನದನಿಂಚ ಆಯೆ ಆವೇಶ ಮನ್ಪುನು ಅಂಚ ಆದುಪ್ಪುನಗ ಅವು ಏತ್ ಸರಿ ತಪ್ಪುಂದು ಗೊತ್ತುಜಿ. ಕೆಲವು ದಕ್ಲೆಗ್ ಆದುಪ್ಪರ್ಲ ಯಾರು ಐತೆ ಇಂಚಿನ ಅನುಭವನೇ ಎಂಕ್ ಗೊತ್ತುಜಿ. ಯಕ್ಷಗಾನಡು ಮರಪರ ಒಂಜಿ ಬೇನೆ ಪಂಡ ಯಾನೊಂಜಿ ವೇಷೊಡು ಉಪ್ಪುನಗನೆ ದುಬೈಡ್ ವೇಷೊಡು ಉಪ್ಪುನಗನೆ ಒಂಜಿ ಪೊಪ್ಪ ತೀರಿಯದ್ ಒಂಜಿ ಮೆಸೇಜ್ ಬರ್ತದೆ. ಅವು ಎಂಕ್ ಒಂಜಿ ಮರಪರ ವಿಷಯ. ಅದ ಪನ್ನಗ ಆರ್ ತೀರ್ನಗ ಯಾನ್ ಇಲ್ಲಲ್ ಇಜ್ಜಾಂಡತ್ತ ಒಂಜಿ ಪನ್ಪಿನ ಒಂಜಿ ಬೇಜಾರು ಅವು ಇತ್ತಲ ಉಂಡು. ಬೊಕ್ಕ ದೈವಾರಾಧನೆಡ್ ಅಂಚಿನ ದಾಲ ಮನಸ್ಸು ಬಿಚ್ಚಿ ಮರಪರನೇ ಆವಂದಿನ ಘಟನೆ ಪಂಡ ದಾಲ ಬಂಗ ಬೈದ ಮಸ್ತ್ ಬಂಗ ಬೈದ ನಡತು ಪೋಪೆದ ಏತ್ 5-6 ಕಿಲೋಮೀಟರ್ ಪೂರ ನಡತದ ಪೋಪೆದ ಅವೇ ಕಷ್ಟದ ದಿನ ಬೇತೆ ದಾಲಾತು ಬಂಗ ಹೆಚ್ಚಾಂಡ್. ಯಕ್ಷಗಾನೋಡು ಒಂಜಿ ಉಂಡು ಪೊಪ್ಪತಿ ನಾಟ್ಯ ಬೇತೆ ದಾಲ ಹೆಚ್ಚು. ಯಕ್ಷಗಾನೋಡು ನನದ ಜವನಿಯರಿಗೆ ನಾಟ್ಯ ಕಲ್ತದ್ದು ಒಂತೆ ಸುರುಕು ಬಂಗ ತೋಜಿಂದೆಲ್ಲ ಬೊಕ ಅವು ಎಡ್ಡೆಂದು ತೋಜಿ ನಾ ಅಪ್ಪ ಅಮ್ಮದ ಅಕ್ಲೆಗ್ ಮಾತ ಕಲ್ಪುನಗ ಪುರ್ಲು ಮಲ್ತದ ಎಡ್ಡೆ ಗುರುಕು ಗೆಜ್ಜೆ ಕಟ್ರೆ ಸುರು ಮಲ್ಪುನ ಅಲ್ಪರ್ದಿ ಪುರ್ಲು ಮಲ್ತ್ ಕಲ್ತೊಂಬತ್ತು ಬಣ್ಣ ಡ್ರೆಸ್ ಮಲ್ಪುನ ಪೂರ ಅಕ್ಲೆ ಒಂತೆ ಕಲ್ತದ್ದು. ಯಕ್ಷಗಾನೊಗು ಬರ್ತದೆ ಮಲ್ಪುನ ಪಾತ್ರೊಲೇನು ನಮ್ಮರ್ದ್ ಮಲ್ಲಾಕ್ಲದಂತೆ ಕೇಂದ್ ಪೊರ್ಲು ಮಲ್ತಿರ್ದಂಡ ಯಕ್ಷಗಾನದ ಯಕ್ಷಗಾನದ ಬೆಳವಣಿಗೆ ಆಪುಂಡು. ಬೊಕ ಅಕ್ಲೆಗ್ ವಾ ಬೇಲೆ ಇತ್ತುಂಡಲ ಬೇಲೆಗ್ ಪೋಲಿ ಬೇಲೆ ಕಲ್ತ್ನ ಎಜುಕೇಟೆಡ್ ದ ಒವು ಬೇಲೆ ಎಲ್ಲ ಯಕ್ಷಗಾನ ಅಕ್ಲೆಗ್ ಉಪದ್ರ ಮನ್ಪುಜಿ. ಒಂದು ರಾತ್ರಿ ಇತ್ತುಂಡ ಒಂಜಿ 2.5 ಗಂಟೆ 3 ಗಂಟೆ ಉಪ್ಪು ಆಂಡ ಅಕ್ಲ್ನ ಬೇಲೆಗ್ ತೊಂದರೆ ಮಲ್ತುದು ಯಕ್ಷಗಾನ ಪೂಲ ಮಲ್ಪುಜಿ. ದಾಯೆ ಪಂಡ ಯಕ್ಷಗಾನ ಮಾಂತೆರೆಗ್ಲ ಅನುಕೂಲನೆ ಮಲ್ತ್ ಕೊರ್ತುಂಡು. ಇತ್ತೆ ಎಂಕ್ಲು ಎಂಕ್ಲೆಗೆಲ್ಲ ಕಲಾವಿದೆರೆಗ್ ಮಾತ ಬೇನೆ ಇಪ್ಪುಂಡು. ಬೇಲೆ ಇತ್ತುಂಡಲ ಬೇಲೆ ಇತ್ತುಂಡಲ ಅಕ್ಲು ರಾತ್ರಿದ ಆಟ ಮುಗಿತದೆ ಅಕ್ಲ ಅಕ್ಲ್ನ ವೇಷ ಮುಗಿತದೆ ಅಕ್ಲ ಅಕ್ಲ್ನ ಬೇಲೆಗ್ ಪೋಪೆರ್ ನಿದ್ರೆ ಆತ್ ಬಯ್ಯಗ್ ಯಕ್ಷಗಾನಗ್ ಬರ್ಪೆರ್. ಬೊಕ ನನದ ಜವನಿಯರೆಗ್ ಅಂಚನೆ ವೃತ್ತಿ ಇತ್ತುಂಡ ಮಲ್ಲೆಜಿ ಕಲ್ಪುನಕ್ಲು ಪುರ್ಲು ಮಲ್ತ್ ಕಲ್ತುದು ಮೇಳೊಗು ಬರೋಡು. ಮೇಳೊಗು ಮನ ಓಯ್ತು ಮೇಳ ಉಂಡು ಎಂಚಿನ ಎಂಕ್ ಗೊತ್ತುಜಿ. ಬರ್ಪುನ ಮೇಳದಕ್ಲು ಒಂಚಿ ಪೊರ್ಲು ಕಲ್ತುದು ಮೇಳದ ಉಲಾಯಿ ಬತ್ತುದು ಎಂಕ್ ಅವು ಕಲ್ಪಲೆ ಉಂದು ಕಲ್ಪಲೆ ಉಂದು ಬಣ್ಣ ಪಾಡ್ಲೆ ಪನ್ಪುನವ ಪನ್ನಗನೆ ಒಂಚೂರು ರೆಡಿ ಆದಿ ಬತ್ತುಂಡ ಎಡ್ಡೆ ಜವನಿಯರಿಗೆ ಮಾತ ಕಲ್ತುದು. ಕೋಲದೆಟ್ಟುಲ ಅಂಚನೆ ಕೋಲದೆಟ್ಟು ನನನಾತ್ ಜವನಿಯರು ಮಾತ ತಯಾರಾವೊಂದುಲ್ಲೆರ್. ದಾಯೆ ಪನ್ನಗ ಯಾನ್ ಪನ್ಪುನು ಅಕ್ಲು ಬೇಲೆ ಏತ್ಲ ಮಲ್ಪಡು ಪುರ್ಲೆ ಅವು ಅಕ್ಲ್ನ ಸ್ಟೆಮಿನ್ದ ಮಿತ್ತ್ ಉಂಡು ಏತ್ ಬೇಲೆ ಮಲ್ಪಡು ಬೊಕ ಜಾಗೆದ ದೈವ ದೇವೆರ್ನ ಶಕ್ತಿ ಇಪ್ಪುಂಡು ಐಟ್ ಪೊರ್ಲು ಮಲ್ಪಡು. ಆಂಡ ಊಲ ಮಲ್ಪಡು ಏತ್ ಪೊರ್ಲುಲ ಮಲ್ಪಡು ಎಂಚ ಬೋಡು ಅಕ್ಲು ದೈವನ್ ಮಲ್ಪಡು ಕಟ್ಟು ಕಟ್ಲೆನ ಕ್ರಮ ಸಂಪ್ರದಾಯ ಹಿರಿಯಾಕಲ್ನ ಕ್ರಮ ಉಂದೇನ್ ಒಂಜಿ ಬುಡಂದೆ ಪೊರ್ಲು ಮಲ್ತೆರ್ಂಡ ಅಚ್ಚ ಇಲ್ಲದ ಕೋಲಾಯಿನ ಇಲ್ಲದಕ್ಲೆಗ್ ಖುಷಿ ಕೊರ್ನಾಂಡ್ ಪೊರ್ಲು ಮಲ್ತೆ ಮಾರ್ರೆ ಅಕ್ಲು ಪಂಡಿ ಲೇಖನೆ ಆಯನ ನುಡಿತ ಲೇಖನೆ ಎನ್ನ ಒಂಜಿ ಜೀವನ ಎಡ್ಡೆ ಆಂಡ್ ಪನ್ಪುನ ಒಂಜಿ ಬೇಲೆ ಅವು ಕಟ್ಟುನಕ್ಲು ಐಟ್ ಉಪ್ಪು ಕಟ್ಟುನಕ್ಲು ಕೋಲದಕ್ಲು ಆ ಪುದರ್ನ್ ಒರಿತೊಂಡು ಎಡ್ಡೆ ಮಾತ ಜವನಿಯರಿಗ್ಲ. ಇತ್ತೆ ಕಟ್ಟುದಿನ ಜವನಿಯರು ಮಾತ ಹಾಳುಂದತ್ತು ಎಡ್ಡೆ ಎಡ್ಡೆ ಕ್ರಮತ ಜವನಿಯರು ಎಡ್ಡೆ ಎಡ್ಡೆ ನೇಮದಕ್ಲು ಉಲ್ಲೆರ್ ಮಾತೆರ್ಲ ಎಡ್ಡೆ ನನಲ ಮಲ್ಪಡ. ಆಂಡ ಒಂಜಿ ಇಲ್ಲಲ್ ನೇಮ ಆನಗ ಆ ಇಲ್ಲದಕ್ಲೆಗ್ ಮೊಕ್ಲೆಗ್ ದಿನೋಲ ನೇಮ ಇತ್ತುಂಡಲ ಆ ಇಲ್ಲದಾರೆಗ್ ಒಂಜಿ ನೇಮ ಆನಿ ಅವು ಪೊರ್ಲಾವೊಡು ಒಂಜೇ ನೇಮ ಆಂಡಲ ಪೊರ್ಲಾವೊಡು ಐದಕ್ಕೆ ಅದು ಇಲ್ಲದಾಕ್ಲೆಗ್ ಖುಷಿ ಆವು ಬೊಕ್ಕ ಅಲ್ಪ ಊರುದಾಕ್ಲೆಗ್ ಖುಷಿ ಆವೊಡು. ಆಯನ ಬೇಲೆ ಕಮ್ಮಿ ಆಂಡಲ ಮಲ್ಲೆಜಿ ಕ್ರಮ ಮಾತ ಬಾರಿ ಪೊರ್ಲಾಂಡ್ ಇಂಚ ಪೂರ ಪನ್ಪೆರೆಂದಾಂಡ ಎಂಕ್ ಅಂಚೆನ ಮಾತ ಕ್ರಮಕ್ಕುಲು ಎಡ್ಡೆ ದೈವದ ಎಡ್ಡೆ ಅಂಚ ಉಂದು ಒಂಜಿ ಯಕ್ಷಗಾನದ ಜೀವನಲ ಒಂಜಿ ದೈವಾರಾಧನೆದ ಜೀವನಲ ಯಾನ್ ಪನ್ಪುನ ಇತಿ. ದಾಯೆ ಪನ್ನಗ ತುಳುನಾಡ್ದ ಮಾತ ಜನಕುಲ್ಲ ಯಕ್ಷಗಾನದ ಅಭಿಮಾನಿನಕ್ಲು ದೈವಾರಾಧನೆದಕ್ಲು ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ತೆರ್. ಇಕ್ ಅಕಲ್ನ ಆಶೀರ್ವಾದ ಪೂರ ಎನ್ನ ಮಿತ್ತ್ ಉಂಡು. ದಾಯೆ ಪಂಡ ಅಕಲ್ನ ಆಶೀರ್ವಾದ ಇಜ್ಜಂದೆ ನಮ್ಮ ಒಂಜಿ ಪಜ್ಜೆ ದುಂಬು ದೀಪುಲೆ ಕಲೆಜ್ ಎಂಕ್ಲೆನ್ ತಾಟಿ ಬೊಟ್ಟಾದ್ ಎದುರು ತೋಜಾದಿನ ಎಂಕ್ಲ್ನ ಪುದರ್ನ್ ಪೂರ ಮಿತ್ತ್ ಕೊನತ್ತಿನಕ್ಲು ಪೂರ ತುಳುನಾಡ್ದ ಜನಕುಲು. ಬೊಕ್ಕ ತುಳುನಾಡ್ದಕ್ಲು ಪಿದಯಿ ಊರುಡು ಪರ ಊರುಡು ಮಾತ ಇತ್ತೆರ್ಂದಾಂಡ ಅಕ್ಲ ತೂಯೆರ್ನ ಅಕ್ಲ್ನ ಆಶೀರ್ವಾದಲ ಇಪ್ಪಡ್ ಅಕ್ಲ್ನ ಮಾತ ಸಹಕಾರ ಎಂಕ್ ಬೋಡು. ಅಂಚಾದ್ ನಿಕ್ಲೆಗ್ ಮಾತ ದೇವೆರ್ ನಿಕ್ಲು ನಂಬಿನ ದೈವ ದೇವೆರ್ ಎಡ್ಡೆ ಮನ್ಪಡ್ ಆಂದ್ ಪಂಡೊಂದು ಎನ್ನ ರಡ್ಡ್ ಪಾತೆರೊನು ಮುಗಿಪೆ. ಮಾತೆರೆಗ್ಲ ಸೊಲ್ಮೆಲು ಧನ್ಯವಾದ.